ಬಂಟ್ವಾಳ ಧರ್ಮಸ್ಥಳ ತಾದಿದ ರಾಷ್ಟ್ರೀಯ ಹೆದ್ದಾರಿ 73 ಕಾವಳಕಟ್ಟೆಡ್ ಪೊಸತಾದು ಸುರುವಾಯಿನ ನಾಯರ ಎನರ್ಜಿ ಪೆಟ್ರೋಲ್ ಬಂಕ್ ಗ್ರಾಹಕ ಬಂಧುಲಿಗೆ ಮಾತಾ ರೀತಿದ ಸೌಲಭ್ಯದ ಎಡ್ಡ ಸೇವೆಲೆನ್ ಕೊರೊಂದುಂಡು. ಬಿಸಿಎಂ ಫ್ಯೂಯಲ್ ಸ್ಟೇಷನ್ ಸಂಸ್ಥೆದ ಆಡಳಿತ ಗುಣಪಡೆಯಿನ ನಾಯರ ಪೆಟ್ರೋಲ್ ಬಂಕ್ ಗ್ರಾಹಕರಿಗೆ ಎಡ್ಡ ಗುಣಮಟ್ಟದ ಪೆಟ್ರೋಲ್ ಬೊಕ್ಕ ಡೀಸೆಲ್ ಒದಗಿಸಾವುದುಂಡು. ಇಡೆಗು ಹೊರ ಬತ್ತದು ಪೆಟ್ರೋಲ್ ಡೀಸೆಲ್ ದಿಂಜಾಯಿನಗ್ಲು ಪೆರಪ ನಾಡೊಂದು ಇಡೆಗೆ ಬತ್ತದು ಪೆಟ್ರೋಲ್ ಡೀಸೆಲ್ ದಿಂಜಾವನಾತ್ ಈ ಪೆಟ್ರೋಲ್ ಬಂಕ್ ಪುಗರ್ತೆ ಪಡೆದುಂಡು. ದಾಯಪಂಡ ಮೂಲು ಇಂಧನ ದಿಂಚಾಂಡ ತಂಕ್ಲೆ ವಾಹನ ಹೆಚ್ಚ ಮೈಲೇಜ್ ಕುರ್ಪುನ್ ಪಂಡದು ಗ್ರಾಹಕರ್ನ ಅಭಿಪ್ರಾಯ. ಆತೆ ತಂದೆ ಶುಚಿತ್ವಗ ಆದ್ಯತೆ ತೆಲಿಕೆ ಮೋನೆದ ಸಮವಸ್ತ್ರದ ಸಿಬ್ಬಂದಿಲು ಶುದ್ಧ ಪರ್ಪಿ ನೀರಿದ ವ್ಯವಸ್ಥೆ ಆಂಜೋಲೆಗು ಪೊಂಜೋಲೆಗು ಪ್ರತ್ಯೇಕ ಶೌಚಾಲಯ ವ್ಯವಸ್ಥೆ ಇಂಚ ಮಾತಾ ರೀತಿದ ಸೌಲಭ್ಯಲೆನ್ ಪಡೆಯಿನ ವ್ಯವಸ್ಥೆ ಉಂಡು ಪಡೆದು ಗ್ರಾಹಕರು ಪ್ರವೀಣ್ ತೆರಿಪಾದರು. ನಾನು ನಾಯರ ಪೆಟ್ರೋಲಿಗೆ ಯಾವಾಗಲೂ ಬರ್ತಾ ಇರ್ತೀನಿ. ನನ್ನ ಹತ್ರ ಕಾರ್ ಇದೆ, ಪ್ಲಸ್ ನಾನು ಸ್ಕೂಟ್ರಿಗೆ ಹೊಲಕ್ಕೆ ಪೆಟ್ರೋಲ್ ಬರಬೇಕಂದ್ರೆ ನಾನು ಇಲ್ಲಿಂದಲೇ ಇಟ್ಕೊಂಡು ಹೋಗೋದು. ಪೆಟ್ರೋಲ್ ಬೆಲೆ ಒಂದು ಕಡಿಮೆ, ಇಲ್ಲಿ ಕಡಿಮೆ ಅಂದರೆ ಸುಮಾರು ₹1.25 ಕಡಿಮೆ, ಡೀಸೆಲು ₹1 ಕಡಿಮೆ. ಬೇರೆ ಜಾಗಕ್ಕಿಂತ ನೀವು ಇಲ್ಲಿ ಬಂದರೆ ನಿಮಗೆ ಇಲ್ಲಿ ಒಳ್ಳೆ ಪೆಟ್ರೋಲ್ ಸಿಗುತ್ತೆ, ಒಳ್ಳೆ ಸೌಕರ್ಯ ಸಿಗುತ್ತೆ, ಒಳ್ಳೆ ಸರ್ವಿಸ್ ಸಿಗುತ್ತೆ. ಆ್ಯಂಡ್ ಸುಮಾರು ಒಳ್ಳೆಯದಿದೆ ಇಲ್ಲಿ. ನನಗೆ ಖುಷಿಯಾಗುತ್ತೆ ಇಲ್ಲಿ ಬರೋಕ್ಕೆ. ನಾನು ಯಾವಾಗಲೂ ಬೆಂಗಳೂರಲ್ಲಿ ಇದ್ದರೂ ಕೂಡ ನನ್ನ ಕಾರ್ ಪೆಟ್ರೋಲ್ ಮುಗಿದ್ರೂ ಕೂಡ ನಾನು ಇಲ್ಲೇ ಬರೋದು, ಫುಲ್ ಪೆಟ್ರೋಲ್ ಹಾಕ್ಕೊಂಡೇ ಹೋಗೋದು ವಾಪಸ್ ಹೋಗುವಾಗ. ಸೊ ನನಗೆ ನಾಯರ್ ಅಂದರೆ ಭಾಳ ಖುಷಿ. ನಾಯರ್ ಪೆಟ್ರೋಲಿಗೆ ತುಂಬ ಥ್ಯಾಂಕ್ಸ್. ಆ್ಯಂಡ್ ಐ ವುಡ್ ಲೈಕ್ ಟು ಬೇಸಿಕಲಿ ಥ್ಯಾಂಕ್ ದಿಸ್ ಆರ್ಗನೈಸೇಷನ್. ಪ್ಲಸ್ ಇಲ್ಲಿ ಸರ್ವಿಸಸ್ ಮಾಡುವ ಜನರು ಇದ್ದಾರಲ್ಲ, ಭಾಳ ಚೆನ್ನಾಗಿ ಮಾತಾಡ್ತಾರೆ. ನಿಮಗೆ ಖುಷಿ ಮನೆಯಲ್ಲಿದ್ದಾಗೆ ಆಗುತ್ತೆ. ಮೈಲೇಜ್ ಖಂಡಿತ ಚೆನ್ನಾಗಿದೆ. ಯಾಕೆಂದರೆ ನಾನು ಕಾರಲ್ಲಿ ನಾಯರ ಪೆಟ್ರೋಲಿಗೆ ಬಂದು ಪೆಟ್ರೋಲ್ ಹಾಕೋದು. ಮೈಲೇಜು ಚೆನ್ನಾಗಿದೆ. ಯಾಕೆಂದರೆ ನನ್ನ ಹತ್ರ ಇರೋದು ಅಲ್ಟಿಗಾ, ಪ್ಲಸ್ ನನ್ನ ಹತ್ರ ಒಂದು I10 ಇದೆ. I10 ಈಗ ಪೆಟ್ರೋಲ್ ಇಲ್ಲೇ ಹಾಕೋದು, ಪ್ಲಸ್ ನನ್ನ ಅಲ್ಟಿಗಾಗೂ ಇಲ್ಲೇ ಹಾಕೋದು. ನನಗೆ ಮೈಲೇಜ್ ಚೆನ್ನಾಗಿ ಸಿಗುತ್ತೆ, ಪ್ಲಸ್ ಪೆಟ್ರೋಲ್ ಈಸ್ ವೆರಿ ಪ್ಯೂರ್. ಗ್ರಾಹಕರ ಸಂತೃಪ್ತಿಯೇ ತಂಕ್ಲೆನ ಆದ್ಯತೆ ಅಂಚಾದು ಇಡಗು ಬರ್ಪಿನ ಗ್ರಾಹಕ ಬಂಧುಲಿನ ಅನುಕೂಲಗ ಮಾತಾ ರೀತಿದ ಸೌಲಭ್ಯಲೆನ್ ಕೊರ್ಪ ಆತೆ ಗುಣಮಟ್ಟದ ಇಂಧನಲ್ನ ಕೊರೊಂದುಲ ಪಂಡದು ಪೆಟ್ರೋಲ್ ಬಂಕ್ ಮ್ಯಾನೇಜರ್ ಸಂದೀಪ್ ತಂಕ್ಲಿನ ನಾಯರ ಎನರ್ಜಿ ಪೆಟ್ರೋಲ್ ಬಂಕ್ದ ವಿಶೇಷತೆ ಬಗ್ಗೆ ಪೊಲಪ್ ಕೊರಿಯರು. ಆ್ಯಕ್ಚುಲಿ ಮೂಲತಃ ರಾಯಿ ಗ್ರಾಮದ ಮುಂದು ನಮ್ಮನ ನೈರ ಕಂಪೆನಿ ಪಂದು ಮಾತಾಡ ಗೊತ್ತಿಪ್ಪು. ಆ್ಯಕ್ಚುಲಿ ಅತಿ ಕಡಿಮೆ ಅವಧಿಡ್ ಅತ್ಯಂತ ಪಂಡ ಅತಿ ಮಸ್ತ್ ಪಂಪ್ ಆತಿನ ಹಿಸ್ಟ್ರಿ ಈ ನೈರ ಎನರ್ಜಿ ಪೆಟ್ರೋಲ್ ಪಂಪ್ ಉಂಡು. ಈ ನೈರ ಪೆಟ್ರೋಲ್ ಪಂಪ್ ನಮ್ಮನ ಬಂಟ್ವಾಳ ರೋಡು ಧರ್ಮಸ್ಥಳ ನೈತ ಮಿಡ್ಲಡ್ ಬರ್ಪುಣ ಕಾವಳಕಟ್ಟೆ ಪನ್ಪುಣ ಒಂಜಿ ಎಲ್ಲಿಯ ಊರುಡು BCM ಫ್ಯೂಲ್ ಸ್ಟೇಷನ್ ಪಂದು ನೈರ ಎನರ್ಜಿ ಕಂಪೆನಿದ ಒಂಜಿ ಪೆಟ್ರೋಲ್ ಬಂಕ್ ಉಂಡು. ನೆಟ್ ಆಲ್ಮೋಸ್ಟ್ ಲೋಕಲ್ ಕಸ್ಟಮರ್ ಆಡು ಬೊಕ್ಕ ಇರ್ನ ಬ್ಯಾಂಗ್ಳೂರ್ ಆ ಸೈಡ್ದ ಕಸ್ಟಮರ್ ಮಾತ ನೆಟ್ ಕೇರಳ ಸೈಡ್ ಪೋಪುನಂಚಿನ ಕಸ್ಟಮರ್ ಮಾತ ಬತ್ತದು. 2 ವೀಲರ್ 4 ವೀಲ್ ಗೂಡ್ಸ್ ಗಾಡಿ ಮಾತ ಮಲ್ಲ 4 ವೀಲ್ ಗಾಡಿ ದಕ್ಲು ಮಾತ ಬತ್ತದು. ಮೂಲು ಪೆಟ್ರೋಲ್ ಬೊಕ್ಕ ಡೀಸೆಲನ್ನು ಫುಲ್ ಮಲ್ತೆ ಪೋಪೇರು ದಾಯಿಗೋಸ್ಕರ ಫುಲ್ ಮಲ್ತು ಪೋಪೇರು ಪಂಡ ಎಂಕಲ್ನ ನೈರ ಎನರ್ಜಿ ಕೊರ್ಪುನ ಪೆಟ್ರೋಲು ಇರ್ನ ರಷ್ಯಾ ಕಂಪೆನಿ ಹಿಡ್ದು ಈ ಪ್ರಾಡಕ್ಟ್ ಎಂಕ್ಲೆಗೆ ಬರ್ಪುಂಡು ಪಂಡ. ರಷ್ಯಾ ಪ್ರಾಡಕ್ಟ್ ಪಂಡ ದುಂಬು SR ಇತ್ತಂಡು ಇತ್ತೆ ಆ SRನ ನೈರ ಎನರ್ಜಿ ಕಂಪೆನಿ ಪರ್ಚೇಸ್ ಮಲ್ತದು ಪಂಡ ದುಂಬು SR ರಷ್ಯಾ ಪ್ರಾಡಕ್ಟ್ ಪಂಡ ಬಾರಿ ಪುದರ್ ಪೋತಿನ ಅಂಚಿತ್ನ ಒಂಜಿ ಕಂಪೆನಿ ಅವು. ನೆತ್ತ ಮೈಲೇಜ್ಲ ಬಾರಿ ಎಡ್ಡೆ ರೀತಿಡುಂಡು ಬೊಕ್ಕ ಗುಣಮಟ್ಟಲ ಬಾರಿ ಎಡ್ಡೆ ರೀತಿಡುಂಡು
ಮುಲ್ಪ ಬರ್ಪುನ ಕಸ್ಟಮರ್ ಮಾತ ಫುಲ್ ಟ್ಯಾಂಕ್ ಮಲ್ತೊಂದು ರಿಪೀಟ್ ಇಡೇನೆ ಬರ್ಪೇರೆ ದಾಯಗೋಸ್ಕರ ಬರ್ಪೇರೆ ಬಣ್ಣ ಮುಲ್ತ ಪೆಟ್ರೋಲು ಬೊಕ ಡೀಸೆಲ್ ಮೈಲೇಜ್ ಬೊಕ ಗುಣಮಟ್ಟ ಕ್ವಾಲಿಟಿ ಭಾರಿ ಎಡ್ಡೆ ಉಂಡು ನೆಟ ಬತ್ತಿನ ಕಸ್ಟಮರ್ಗೆ ಸರ್ವಿಸ್ ಕೊರಿಯರ್ಗೋಸ್ಕರ ಎಂಕ್ಲ ಎಡ್ಡೆ ಸರ್ಟಿಫಿಕೇಟ್ ಆತಿನಂಚಿತ್ನ ನೀರ್ದ ಸೌಲಭ್ಯ ಉಂಡು ಬೊಕ ಅಂಚೆನೆ ನೀಟ್ ಆ್ಯಂಡ್ ಕ್ಲೀನ್ ಟಾಯ್ಲೆಟ್ ಶೌಚಾಲಯದ ವ್ಯವಸ್ಥೆ ಉಂಡು ಬೊಕ ಮೂಲು ಕಸ್ಟಮರ್ಗೆ 2 ವೀಲರ್ ಬೊಕ 4 ವೀಲರ್ಗೆ ನಮ್ಮ ಐತೆ ಗ್ಲೋ ನಮ್ಮ ಫಿಲ್ ಮಲ್ಪರೆ ಪೋಪ ಒಂದ ಏರ್ ನಾರ್ಮಲ್ ಏರ್ ಉಂಡು ಬೊಕ ಕಸ್ಟಮರ್ಗೆ ಕಂಫರ್ಟ್ ಆಗಿರೋಗೋಸ್ಕರ ನೈಟ್ರೋಜನ್ದ ವ್ಯವಸ್ಥೆ ಎಲ್ಲ ಉಂಡು ಬೊಕ ನೆಟ ಬತ್ತಿನ ಕಸ್ಟಮರ್ ಮಾತ ಅಪ್ರಿಷಿಯೇಟ್ ಮಲ್ತು ಹೋಗ್ಪೇರು ಎಂಕ್ನ ಸ್ಟಾಪ್ನಾಕ್ಲು ನೈರ ಎನರ್ಜಿ ಸ್ಟಾಪ್ನಾಕ್ಲು ಯೂನಿಫಾರ್ಮ್ ಉಡಾದು ಬೊಕ ಕೊರ್ಪಿನ ಸರ್ವಿಸ್ ಡಾಡು ಮಾತ ಎಡ್ಡೆ ಕೊರ್ಪೇರು ಬೊಕ ಎಂಕ್ ಏನ್ ಆ್ಯಸ್ ಎ ನೆಟ ಮೂಲು BCM ಫ್ಯೂಲ್ ಸ್ಟೇಷನ್ ನೈರ ಕಾವಳಕಟ್ಟೆ ನೆತ್ತೆ ಏನು ಮ್ಯಾನೇಜರ್ ಅದು ಲೆಸ್ ಸಂದೀಪ್ ಅಂದ್ ಏನಪ್ಪದಾರು ಎಂಕ್ಲ ಮೂಲು ನೈರ ಎನರ್ಜಿ ಬೇಲೆ ಮಲ್ಪರೆ ಮಸ್ತ್ ಖುಷಿ ದಯಪಂಡ ಎಡ್ಡೆ ಪಂಡ ಮೇಂಟೈನಿಂಗ್ ನೈರ ಎನರ್ಜಿ ಐತೆ ಮಂತ್ಲಿ ಎಂಕ್ಲ ಆಫೀಸರ್ನಾಕ್ಲು ಬರ್ಪೇರು ಮೈನ್ ಪ್ರಿಫರೆನ್ಸ್ ಕೊರ್ಪುನೇ ನೀಟ್ ಆ್ಯಂಡ್ ಕ್ಲೀನ್ಗೆ ಬೊಕ್ಕ ನೆಟೆ ಒವೇ ರೀತಿದ ಒಂಜಿ ಅಡೆತಡೆ ಇದ್ದಂದೆ ಬತ್ತಿನ ಕಸ್ಟಮರ್ಗೆ ಎಡ್ಡೆ ಸರ್ವಿಸ್ ಕೊರ್ಪುನಂಚಿತ್ನೇ ಉದ್ದೇಶ ನೈರ ಎನರ್ಜಿ ಪುನಃ ಅಂಚಗೋಸ್ಕರ ಎಂಕ್ ಮೂಲು ಬೇಲೆ ಮಲ್ಪರೆ ಮಸ್ತ್ ಖುಷಿ ಬೊಕ ಎಂಕ್ಲ ಸ್ಟಾಪ್ನಾಕ್ಲಾಡು ಎಂಕ್ಲ ಡೀಲರ್ ಆಯ್ನ MB ಅಶ್ರಫ್ ಪನ್ಪುನಾರು ಮಸ್ತ್ ಎಡ್ಡೆ ಕೋಆಪರೇಟಿವ್ ಮಲ್ಪೇರು ಅಂಚದು ಮೂಲು ಎಂಕ್ ಬೇಲೆ ಮಲ್ಪರೆ ಮಸ್ತ್ ಖುಷಿ ಆವೊಂದುಂಡು ನಾಯರಾ ಎನರ್ಜಿ ಪೆಟ್ರೋಲ್ ಬಂಕ್ ಮಾಲಕೇರು ಅಶ್ರಫ್ ಈ ಪೊರ್ತೋಟು ಗೇತೆರು